ಫೋಟೋಗ್ರಾಫರ್ ಮುಸ್ತಫಾ ಒಟ್ಟಿಗೆ ತುದಿಲ್ಲಿ. ಹಾ, ಕೂತ್ಕೊಂಡು ಕೊಡಿ. ಹಾ, ಅದಲ್ಲ. ಎಕ್ಕಡ್ದ ರೆಕಾರ್ಡ್ ಆತಿನೇ ಇಜ್ಜಿಂದೆ ಯಶವಂತೇರ್ನ ನಮ್ಮ ಜವಣಿಯರ್ ಪೂರ ಪೆಟ್ಟಿಗೆ ರೆಡಿ ಆತೀರ್. ಶೀ ಶೀ ಮಾಯಾ. ಐಕ್ಯತ. ಕೋರಿ ಮುಡಿ ಅಂದು ಶರ್ಬತ್ ಹೆಸರು ಮಾಡ್ತಾರೆ ಈಗೆಲ್ಲ ಕೋರಿ ತಿಂದ. ಶರ್ಬತ್. ಫೋಟೋಗ್ರಾಫರ್ ಮುಸ್ತಫಾ ಒಟ್ಟಿಗೆ ತುದಿಲ್ಲಿ. ಅವ ನಮಗೆ ಅಮ್ಮೇನ. ಪಬ್ಜಿ ಎಂತ ಆಟ ಆಡುದು ಮಾರ್ರೆ ನೀನು? ಚೇತನ ಫೋಕಸ್ ಅಡ್ಡ ಕೊಡು ಕೊಡು. ಇಂಚಿ ಸೈಡ್ ಬರಂದಿಲ್ಲ. ಅಸಕ್ಕೆ ಐತೆ. ಫೈನಲಿ ಶರ್ಬತ್ ಬಸ ಇದೆ. ಫೈನಲಿ ಬಸತ್ತೆ. ಫೋಡ್ ಫೋಡು ಜೆ ಫೋಡು ಅಲ್ರೆಡ್ ಕೊರಿಯ ಶರ್ಬತ್. ಅಲ್ಲಿ ಬಿನ್ನೇರು ಕೊರಡು ಮಾರೆ. ಒಮ್ಮೆ ಪೂರ ಮೂರು ಕೊನದು ಬರ್ತೀರಿ. ಅದು ಕೊಡ್ದು ಬೋಲ ಬಿನ್ನೇರು ಪೂರ ಹೊರ 2-3 ಜನ ಕುಲ್ದಿರುದು. ಅಶೋಕ ಬೈಜಿ ಮಾರೆ. ಒಲೆ ಗುರು ಅಣ್ಣ ಒಲೆ ಪಾಡ್ದು ಪಾಡಿರು ಒಲು. ಒಲೆ ಗುರು ಒಂದು ಒಂದು ಪೊಣ್ಣದ ಪರ್ಲದ ಗಂಟೆ. ಫೋಟೋ ಮಾತ್ರ ಹಾಕುನ? ಅಂಚಿಡಿ ಎದುರು ಹೋಗ ಎದುರು ಹೋಗ. ಇವತ್ತು ಮಾತಾಡಿದ್ದೆ ಬಂತು. ನಾಡ್ದು ನಮ್ಮ ವಾಪಸ್ ಮಾತಾಡ್ಲಿಕ್ಕಿಲ್ಲ. ಅಲ್ಲ, ನಮ್ಮ ಸಭೆಗೆ ಡೆಕೋರೇಷನ್. कापड हात लावे हो, मी काय ऍक्शन खाल घ्या. कापड हात लावे जरा. ಅನುಭವ. ಚೂರು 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 ಅಲ್ಲ ನೀರು. ಮಿಡ್ಲ್ ಬಾಯ ನಿಲ್ಸಲ್ಲ. Raghu Raghu ಹಾ ಗೊತ್ಕೊಂಡು ಕೊಡಿ. ಅದಲ್ಲ ಅದಲ್ಲ ನಮ್ಮ ಜವಣಿಯರ್ ಪೂರ ಪೆಟ್ಟಿಗೆ ರೆಡಿ ಆತೀರ್. ಐಟಮ್ ತುಲಂಬೆ. ನಮ್ಮ ಶಕ್ಯರಿಗೆ ನೀರುದ ವಯಸ್ಸು ಕೊಡ್ತು. ಯಾ ಸಂಘದ ಹಿರಿಯ ಕಾರ್ಯಕರ್ತರು ಎರಡು ಜನ. ನಮ್ಮ ಮದ್ಮಲ್ನ ಅಮ್ಮ ಊರಗಲ್ದ ಪಾತೆರೊಂದು ನೀರು ಪೂರ ಪಾಡ್ದಾತು ನಮ್ಗೆ ಜಾಗ್ವಾಸ ಪೋತಿ. ಬ್ಲಾಗ್ ಮಲ್ಪುಂಡು. ಹಾಂ ಉಲ್ಲೆಂಬೆ ಉಲ್ಲೆ ಉಲ್ಲೆ ಉಲ್ಲೆ. ಮಾತಾ ಸುತ್ತಮುತ್ತಡು ಮಾತ ಎಂಕಲ್ ಕವರ್ ಆಗ್ತಾರೆ. ಎಂಕಲ್ ಮಾತ್ರ ಈತು ಜನ ಫೋಟೋಗ್ರಾಫರ್ ಒಟ್ಟಿಗೆ ಸೋದು ಸತೀಶ್. ಕ್ಯಾಮರಾಮ್ಯಾನ್ ರಾಘು ಅವರಿದ್ದಾರೆ ಈಗ. ಅಲ್ಲ ಮಾತ್ಮೆ ಎಂಕಲ್ನ ಮಾಸ್ಟರ್ ಫ್ರೆಂಡ್ಸ್ the ಅಧ್ಯಕ್ಷರು ದಯಾನಂದ ಅಣ್ಣೆ ಈತ ಸ್ಟೇಜಿಗೆ ಪೋರೆ ರೆಡಿ ಆಗ್ತಿರ್. ರಡ್ಡು ಜಂತಲ್ಲಿ ಇರೆ ಖಾಲಿ. ಖಾಲಿ ಫೋಟೋಗ್ರಾಫರ್ ಒಂಚೂರು ಲೇಟ್ ಬರ್ತೀವಿ. ಅಲ್ಲ ಯೂಟ್ಯೂಬ್ ಅಲ್ಲಿ ಬರ್ತದೆ. ಯೂಟ್ಯೂಬ್ ಅಲ್ಲಿ ಉಂಟು, ಯೂಟ್ಯೂಬ್ ಚಾನಲ್ ಉಂಟು. ಎಕ್ಕಡ್ದ ರೆಕಾರ್ಡ್ ಆತಿನೇ ಇಜ್ಜಿಂದೆ ದಯಣ್ಣ ಎಂಚಾತನ ಅಟ್ಟಿಲ್. ಯಶವಂತೇರ್ನ. ಯಶವಂತೇರ್ನ. ದಾಲ ಬೈಜಿ ಮಾರೆ ಆಡೋದು. ಅಲ್ಲ ಕೆಮರಾದ ದಾದಣ್ಣ ಪಾಡ್ಲಿ. ದೋಸೆ ಕೊಡ್ತೀರಿ. ಏ ಉಂಬ್ಯಾಕ್ ದಾದಂಡಲ್ಲ ಪಾಡ್ಲಿ ಎಂಬೆ. ಪಾಡ್ಲೆ ಮಾರೆ. ಅಶೋಕರ ಗಟ್ಟಿ ಉನ್ಲೆ ಬೊಕ ಪಿಡಿ ಕರೆಕ್ಟ್ ನಂಬರ್ಡ್ ಬರೋಡು. She she Maya YouTube ಅಶೋಕನ ಪಪ್ಪ ಮೊಟ್ಟುಗುಲ್ದಿಯರ್. ಆ ಮದ್ಮಲೆಗ್ ಮೇಕಪ್ ಮಲ್ದಿನಾರ್ ಮೇರೆ. ಆ ಎರೆಗಂಡಲ ಮೇಕಪ್ ಮಲ್ಪೊಡಂಡ ಮೇರೇನು ಸಂಪರ್ಕಿಸಲೇವಾ. ಅವು ಆತು ಐದು ವಾರ ಪುಟ್ಟಿ.